ಹಲೋ ಗೈಸ್, ಪೂರರಿಗೆ ನಮಸ್ಕಾರ, ಪೂರರಿಗಳ ಸ್ವಾಗತ. ಅಂಚನೆ ಪೂರರ್ಲ ಹುಷರ್ಲರ್ತ ಪೂರರ್ಲ ಸೌಖ್ಯನತ ಗಾಯ್ಸ್. ನಮ್ಮಿನಿ ದಾಯ ಬತ್ತಿನ ಪಂಡ ಒಂಜಿ ಕಿಡ್ಲಾಯನ ಒಂಜಿ ಅಡ್ಡಿಪೊಲಿನ ಒಂಜಿ ಕಿಡ್ಕಚ್ಚಾಯಿನ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಾಡ್ಬಿರತ್ತನೆ ಗಾಯ್ಸ್. ಅಂಚನೆ ಈ ತುಂಡ ಶೇರ್ ಮಂತ್ರಕ್ಲಿ, ಕಮೆಂಟ್ ಮಂತ್ರಕ್ಲಿ, ಸಬ್ಸ್ಕ್ರೈಬ್ ಮಂತ್ರಕ್ಲಿ ಪೂರರಿಗಳ ಒಂಜಿ ಬಿಗ್ ಸಲ್ಯೂಟ್ ಪಂಡೊಂದು ಅಂಚನೆ ಏಪಲ್ ಒಂಜಿ ಸಪೋರ್ಟ್ ಮಂತೊಂದು ಪ್ಲೇ ಗಾಯ್ಸ್. ಅಂಚನೆ ಕಿಡಿಲಾಯನ ವೀಡಿಯೋ ಒಂದು ಪಾಡೊಂದು ಅಪ್ಪುಂಡು ಗಾಯ್ಸ್. ಪಾಡ್ಪೆ ಅಪ್ಪಲ ಇಂಟ್ರೆಸ್ಟಿಂಗ್ ಆಯ್ನ ವೀಡಿಯೋ ಇನಿಕ್ ವೀಡಿಯೋ ಪಾಡನೆ ಎನ್ಮ ದಿನ ಅಂಡ ತೋಜೊಂಡು ಬಲೆ ಗಾಯ್ಸ್. ನಮ್ಮ ಇಂಥ ಒಂದು ಕಿಡ್ಲಾಯನ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಾಡ್ಬೇಕು ಗಾಯ್ಸ್. ಬಲೆ ಹಲೋ ಗಾಯ್ಸ್, ನಮ್ಮ ಇನ್ನು ದಾಯ್ತೆ ಮಾಡ್ಪಿರೋ ಪಂಟ ಒಂಜಿ ಕಿಡ್ಲಾಯನ ಒಂಜಿ ಕಿಡ್ಕಚ್ಚಾಯಿನ ಒಂಜಿ ಅಡ್ಡಿಪೊಳಿ ಆಯ್ನ ಎಕ್ಸ್ಪೆರಿಮೆಂಟ್ ಗಾಯ್ಸ್. ದಾಯ್ತೆ ಎಕ್ಸ್ಪೆರಿಮೆಂಟ್ ಪಂಟ ಈ ವಾಟರ್ ಮೆಲನ್, ಈ ಬಚ್ಚಂಗಾಯಿನ ಈ ಕಲ್ಲಂಗಡಿನ ಒಂಜಿ ಬಿಲ್ಡಿಂಗ್ ಹಿಡಿದು ತಿರ್ತು ಪಾಂಡ ದಾಯ್ತಾಪುಂಡು ತೂಕ ಗಾಯ್ಸ್. ದಾಯ್ತಾಪುಂಡು ಗೊತ್ತುಜಿ, ಕ್ಲೈಮ್ಯಾಕ್ಸ್ ದಾಯ್ತಾಪುಂಡು ಗೊತ್ತುಜಿ ಗಾಯ್ಸ್. ಅಂಚನೆ ಈ ಬಚ್ಚಂಗಾಯಿನ ಒಂಜಿ ಮೂಜಿ ಮಾಳಿಗೆದ ಬಿಲ್ಡಿಂಗ್ ಮಿತ್ತಿರ್ದು ತಿರ್ತು ಪಾಡ್ಕ ದಾಯ್ತಾಪುಂಡು ಗೊತ್ತುಜಿ ಗೈಸ್. ಅವು ಬಿಲ್ಡಿಂಗ್ ಪಂಡ ನಮ್ಮ ದೇವಳೋಕದ ನಮ್ಮ ಕೆಲವು ವಿಡಿಯೋ ಪಾಡ್ತೆ. ದೇವಳೋಕದ ಒಂದು ಇಂಜಿನಿಯರಿಂಗ್ ಕಾಲೇಜ್ ಉಂಡು, ಒಂಜಿ ಪೊಳಿನ ಇಂಜಿನಿಯರಿಂಗ್ ಕಾಲೇಜ್. ಆ ಕಾಲೇಜ್ ಇರ್ದು ಈ ಬಚ್ಚಂಗೈನ ಮಿತ್ತಿರ್ದು ಪಾಡಂಡ ದಾಯ್ತಾಪುಂಡು ಗೊತ್ತುಜಿ ಗೈಸ್. ಬಲೆ ಪೋದು ನಮ್ಮ ಈ ಎಕ್ಸ್ಪೆರಿಮೆಂಟ್ ರೆಡಿ ಸ್ಟಾರ್ಟ್ ಮಾಡ್ಬೇಕು ಗೈಸ್. ಬಲೆ ಅಂಚನೆ ಏಪಳ ಕುಷ್ಟು ಪುಳೆ ಏಪಳ ತೆಳ್ತೊಂದು ಪುಳೆ ಗೈಸ್. ಬಲೆ ಈ ಬಚ್ಚಂಗೈನ ನಮ್ಮ ಮೂಜಿ ಮಾಳಿಗೆದ ಬಿಲ್ಡಿಂಗ್ ಹಿಡಿದು ತಿರ್ತು ಪಾಡ್ಕ ದಾಯ್ತಾಪುಂಡು ಗೊತ್ತುಜಿ ಗೈಸ್. ಬಲೆ ಟಾಪ್ ಸೈಡ್ ಇಜ ಟಾಪ್ ಉರ್ದು ಆ ಟಾಪ್ ಹಿಡಿದು ನಮ್ಮ ತುಂಬುದು ಪಾಡುನೆ ದಾಯ್ತಾಪುಂಡು ಗೊತ್ತುಜಿ ಗೈಸ್. ಬಚ್ಚಂಗೈ ಪೊಡಿ ಹಾಪುಂಡ ಆ ಬಾಗ ಹಾಪುಂಡ ದಾಳ ಗೊತ್ತುಜಿ ಗೈಸ್. ನಮ್ಮ ಕ್ಯೂರಿಯಾಸಿಟಿ ತೂಕ ಬಚ್ಚಂಗೈ ದಾಯ್ತಾಪುಂಡು ಅಂಡದು ಬಲೆ ಗೈಸ್. ಅಡ್ಡಿಪೊಲಿಟ್ಟು ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಾಡ್ಬೇಕು ಗೈಸ್. ಬಲೆ ಈ ಟಾಪ್ ಇಜ್ಜ ಟಾಪ್ ತೋಜುಂಡ ಈ ಟಾಪ್ ಹಿಡಿದು ನಮ್ಮ ತುಂಬುದು ಪಾಡುನೆ ಈ ಬಚ್ಚಂಗೈನ ಅಪ್ಪ ಚೆತ್ತು ಬೂರುಂಡು ಪೊಡಿ ಹಾಪುಂಡ ಗೊತ್ತುಜಿ ಗೈಸ್. ಬಲೆ ಪೋದು ನಮ್ಮ ಈ ಎಕ್ಸ್ಪೆರಿಮೆಂಟ್ ಸ್ಟಾರ್ಟ್ ಮಾಡ್ಬೇಕ ಬಲೆ. ಹಲೋ ಗೈಸ್, ನಮ್ಮ ಈ ಮೂಜಿನ ಮಾಳಿಗೆ ಹಿಡಿದು ಈ ಬಚ್ಚಂಗೈನ ತುಂಬುದು ಪಾಡ್ಕ ದಾಯ್ತಾಪುಂಡು ಗೊತ್ತುಜಿ ಗೈಸ್. ನಮ್ಮ ಒಂಜಿ ಕ್ಯಾಮರಾ ತಿರ್ತುಂಡು ಸ್ವಲ್ಪ ನೀಲಿ ಹಂಗೆ ಪಾಡ್ದುಲೆ ನಮ್ಮ ಆ ಕ್ಯಾಮರಾ ಆನ್ ಮಾಡ್ದಿರ್ತೆ ಗೈಸ್. ಬಲೆ ಈ ಬಚ್ಚಂಗೈನ ಈ 4 kg ಬಚ್ಚಂಗೈನ ತುಂಬುದು ಪಾಡ್ಕ ದಾಯ್ತಾಪುಂಡು ಗೊತ್ತುಜಿ ಗೈಸ್. ಅಂಕಿ ಸ್ಟಾರ್ಟ್ ಅಂಡತಾ ಈ ಬಚ್ಚಂಗೈನ ತುಂಬುದು ಪಾಡ್ಪೆ ದಾಯ್ತಾಪುಂಡು ಗೊತ್ತುಜಿ. ಗೈಸ್ ಕೋಟಜಿ ಕಿಡಿಲಾನಿ ಎಕ್ಸ್ಪೆರಿಮೆಂಟ್ ಮಾಡ್ಬಿರ್ಬೋಯ್ನಿ ದಾಯ್ತದ ಎಕ್ಸ್ಪೆರಿಮೆಂಟ್ ಪಂಡ ಬಚ್ಚಂಗೈ ವಾಟರ್ ಮೆಲನ್ ಕಲ್ಲಂಗಡಿ ಇಜ್ಜ ಐತೆ ಎಕ್ಸ್ಪೆರಿಮೆಂಟ್. ಆ ಎಕ್ಸ್ಪೆರಿಮೆಂಟ್ ದಾಯ್ತ ಪಂಡ ಒಂಜಿ ಕಲ್ಲಂಗಡಿ ಇಪ್ಪುಡು ಐನು ಒಂಜಿ ಮೂಜಿ ಮಾಳಿಗೆದ 40 feet ಬಿಲ್ಡಿಂಗ್ ಹಿಡಿದು ತಿರ್ತು ಪಂಡ ದಾಯ್ತಾಪುಂಡು ತುಯ್ನೆ ಗೈಸ್. ಅವು ಸಕ್ಸಸ್ ಆತಜಿ ಆಂಡ ಚೂರು ಸಕ್ಸಸ್ ಆಂಡ್ ವಾರೈತಿರಿ ಸಕ್ಸಸ್ ಆತಜಿ ಪಂಡ ಆ ಬಚ್ಚಂಗೈ ಪಾಂಡ ಡಿಸ್ಟೆನ್ಸ್ ಇರು ಸೈಡ್ಗೆ ತಿಕ್ಕದು ಚೂರು ಕಟ್ಟದು ಪೋಂಡು ಗೈಸ್. ಅವ ಎಕ್ಸ್ಪೆರಿಮೆಂಟ್ ಫೈಲ್ ಆಂಡ್ ಗೈಸ್. ನಿಕ್ಲಿಕ್ಕೇನೋರು ಒಂಜಿ ಬಚ್ಚಂಗೈನ ತುಂಬುದು ಪಾಂಡದ ಆಯ್ತು ಪೊಡಿ ಒಡಿ ಅದು ಆಂಡ ಒಂಜಿ ಬಚ್ಚಂಗೈನ 40 feet ಬಿಲ್ಡಿಂಗ್ ಹಿಡಿದು ತಿರ್ತು ಪಾಂಡದ ಆಯ್ತಾಪುಂಡು ತುಯ್ನೆ ಗೈಸ್. ಅವು ಅಡ್ಡಿ ಪೊಲ್ಟಿ ಪೊಡಿ ಒಡಿ ಅದು ಪೋಂಡು ಆಂಡ ಅವು ಫೈಲ್ ಅದು ಪೋಂಡು ಗೈಸ್. ಚೂರು ಎಂತ ಬಿಲ್ಡಿಂಗ್ ಸೈಡ್ ತೆಗೆದು ಫೈಲ್ ಅದು ಪೋಂಡು. ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ಕಮೆಂಟ್ ಮಾಡ್ಬಿಡಿ, ಸಬ್ಸ್ಕ್ರೈಬ್ ಆಗಿಟ್ಟು ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ. ಆಡುಂಟ ಪೂರ ರೆಗ್ಲ ಇಂಥ ಪುಟ್ಟಿ ಆಯ್ನ ಒಂದು ವಿಡಿಯೋ ಗುಡ್ ಬೈ ಪಂಡದು ಎಲ್ಲ ದುಃಖ ಗಾಯ್ಸ್. ಬಾಯ್ ಬಾಯ್. ಒಂಜಿ ತುಂಡಿಜ್ಜಿ ಮಾರ ಬಚ್ಚಂಗಾಯ್ತ ಪೂರ ನರಿ ದತ್ತನ್ ಗೈಸ್. ಹಲೋ ಗಾಯ್ಸ್, ಹಲೋ ಗಾಯ್ಸ್. ರಿಯಾಕ್ಷನ್ ಹೆಚ್ಚೆತ್ತಿನ ಗೊತ್ತಿ ನಾನು ಇಲ್ಲದ ತಕ್ಕ ನೆರಪೇರುತ್ತಿ ವಿಡಿಯೋ ತೂದು ಬಚ್ಚಂಗೇನೆ ಆಳ ಅಂತ ನಿಂಗೆ ಆಲು ಮಂತನತ್ತು ಒಂಜಿ ಕ್ಯೂರಿಯಾಸಿಟಿ ಮಂತ್ರ ವಿಡಿಯೋ ಗೈಸ್. ಅಡ್ಡಿಪೊಳಿ ಇತ್ತಿಡು ಬಳೆ ನಮ್ಮ ಲಾಸ್ಟ್ ತುಲೆ